ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲೆ ಗೊಂಚಿ ಮೆತ್ತೆ ಬಾಜಿದ ರೆಸಿಪಿ ತೋಜಾಂದುಲ್ಲೆ ಒಂದು ರೆಸಿಪಿ ಮಸ್ತ್ ಈಸಿ ಉಂಡು ಅಂಡ ಮಸ್ತ್ ಹೆಲ್ತ್ ಗೆ ಎಡ್ಡೆ ಆಪಿನಂಚಿತ್ತಿನ ರೆಸಿಪಿ ಉಂದೆನಿಗೆಲು ಸ್ಕಿಪ್ ಮಲ್ಪಂದೆ ತುಲೆ ಒಂದು ಚಪಾತಿ ದೊಟ್ಟುಗು ಪೂರಿ ದೊಟ್ಟುಗು ದೋಸೆ ದೊಟ್ಟುಗು ನುಪ್ಪು ದೊಟ್ಟುಗು ಲಾಪುಂಡು ಮಾತೆಕ್ಲ ಪಾಡೊಂದು ತಿನ್ನೊಲಿ ಒಂದೇನೆ ಮಸ್ತ್ ಎಡ್ಡೆ ಆಪುಂಡು ಒಂದು ರೆಸಿಪಿ ಅನ್ನು ಎಂಚ ಮಲ್ದೆ ಅನಕ್ಕೆ ಏನೇನ ಪೂರ ಪಾಡ್ದೆ ಬಂದು ಪನ್ಪೆ ಮಲ್ಪರೆ ಮಸ್ತ್ ಸುಲಭ ಉಂಡು ಬಾಯಿಗೆ ಮಸ್ತ್ ಟೇಸ್ಟ್ ಆಪಿನಂಚಿತ್ತಿನ ರೆಸಿಪಿ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗೆ ಎಣ್ಣೆ ಪಾಡ್ದೆ ತಾರದ ಎಣ್ಣೆ ಪಾಡ್ದಿಗಿತ್ತುಂದಿನಿ ತಾರೆದ ಎಣ್ಣೆ ಮಸ್ತ್ ಎಡ್ಡೆ ಆಪುಣ್ಣೆಕ್ ಒಂಜಿ ಮುಜಿನಾಲ್ ಚಮಚದತ್ತು ತಾರೆದ ಎಣ್ಣೆ ಪಾಡ್ದಿಗಿತ್ತುನ್ನೆ ಏಕೆ ಅನ್ನು ಸಾಸೆಮಿ ಪಾಡಿಯೆ ಸಾಸೆಮಿ ಪುಡ ಒಂದುಂಡು ಮತ್ತೆ ಬೇಡ್ ಸೊಪ್ಪು ಪಾಡೊಂದುಲ್ಲೆ ಇತ್ತೆ ಕಟ್ ಮಲ್ತಿತ್ತಿನ ಮುಂಚಿ ಪಾಡಿಯೆ ಮುಂಚಿ ಕಾರೋಗೆ ಬೋಡು ಅದ್ ಪಾಡೊಂದೆ ಮುಂಚಿ ಕಾಂಡೆ ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ ಒಂದು ಸಿಂಪಲ್ ಅದು ತೋಜುಂಡ ಅಂಡ ಮಸ್ತ್ ರುಚಿ ಆಪುಂಡು ನಿಕುಲುಂದೇನು ಟ್ರೈ ಮಲ್ತುದು ತೂಲೆ ಇತ್ತೆದ ಸೀಸನ್ಗ್ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಮೆತ್ತೆ ತಪ್ಪು ಬರ್ಪುಂಡು ಇತ್ತೆ ಚಳಿ ಶುರುವಾನಗ ಅಂಡ ಇನಿ ಚಳಿ ಜೀನಿ ಬರ್ಸ ಬರ್ರೆ ಶುರುವಾತಂಡು ನೀರುಳ್ಳಿಲ ಒಂತೆ ಕಾಯಿ ಉಂದು ಬತ್ತಂಡು ಇತ್ತೆನ್ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡ್ವೆನೆಕ್ ಒಂಜಿ ಟೊಮೆಟೊ ಗಿತ್ತೊಂದೆ ಮಲ್ಲ ಟೊಮೆಟೊ ಪಕ್ಕ ನೀರುಳ್ಳಿ ಒಂಚೂರು ಫ್ರೈ ಆವಡು ಒಂತೆ ಪುಡ್ತುಂದೇನು ಬೆಯ್ಯರೆ ಬಿಡುಡು ಇತ್ತೆ ಟೊಮೆಟೊ ಬೊಕ ನೀರುಳ್ಳಿ ಬೇಯೊಂದು ಬೈದನು ಬಂತೆ ಇತ್ತೆ ಅನ್ನಕ್ಕೆ ನನ್ನೆತ್ತು ದೀತಿನ ದಾಲ್ನ ಪಾಡುವೆ ತೆಂಚ ದಾಲ್ನ ನನ್ನೆತ್ತೀತೆ ಒಂಚಿ 2-3 ಗಂಟೆ ನನ್ನೆತ್ತು ದಿವಡು ತೊಗರಿ ಬೇಳೆ ಒಂದು ಲಾಯ್ಕ್ ಮಲ್ತೆ ಅರ್ಕಂಚಿ ಕಲೆದು ನನ್ನೆತ್ತು ದಿವಡುಂದಿನ ಇತ್ತೆ ಆ ದಾಲ್ನ ನೆಕ್ಕೆ ಅನ್ ಪಾಡೊಂದುಲ್ಲೆ ಉಂದೇನು ಕುಕ್ಕರ್ಡ್ ಪಿನಿ ಬೇಯ್ಪಾತ್ ಪಾಡೋಡ್ಚಿ ಒಂದು ಮಸ್ತ್ ಬೇಯ್ತು ಪೋಪುಂಡು ನೆಟ್ಟೆ ಬೇಯರೆ ದಿವೋಡು ಒಂದು ಸುಮಾರು ಪುಡ್ತು ನೆನೆ ಇಟ್ಟಸ್ರ ಅದು ಪಕ್ಕ ಬೇಯ್ಪುಂಡು ಜಾಸ್ತಿ ಪೊಡ್ತಾ ಪುಚ್ಚಿ ಬೇಯರೆಗ್ ಸರಿ ಮಿಕ್ಸ್ ಮಲ್ತನ್ಗ ದಾಲ್ ಬಕ ಟೊಮೆಟೊ ನೀರುಳ್ಳಿನ ಪುರ ಮೆತ್ತತ್ತು ಎರೆಕ್ ಪುರ ಇಷ್ಟ ಇತ್ತುಂಡು ಅಗುಲಿಂಚವರ ಟ್ರೈ ಮಲ್ತು ತೂಲೆ ಮಸ್ತ್ ರುಚಿ ಆಪಿನ ರೆಸಿಪಿ ಒಂದು ದಾಲ್ ಜಾಸ್ತಿ ಬೇಯ್ತು ಪೋರೆ ಬಲ್ಲಿ ಚೂರು ಒಂಜಿ ಅರ್ಧ ಗ್ಲಾಸ್ ಜಾತಿ ನೀರು ಪಾಡುವೆ ಚೂರು ಬೇಯರೆದಕ್ಕ
ते ಬಾಯಿ ಮುಚ್ಚಿದ್ದು ಚೂರು ಬೇಯರೆ ಬಿಡ್ಪೆ. ಇದೊಂದು ಬೇಯ್ದಂಡ ತುಪ್ಪೆನ ಸರಿ ಕುದಿಯೊಂದುಂಡು. ಅಂತ ಬೇಯೊಂದು ಬೈದನಿತ್ತೆ ನನೆತ್ತಿ ಇಂಡ ಪಕ್ಕ ಬೇಯ್ಪುಂಡು ನನ್ನ ದೀತು ಜರಂದಾಂಡ ಒಂದಿನ ಒಂಜೆ ಸಿಟಿ ಕುಕ್ಕರ್ಡ್ ಬೇಯ್ಪಾವಲಿ ಇತ್ತೆ ರುಚಿಗೆ ಬುಡನಾತು ಉಪ್ಪು ಪಾಡ್ವೆ ನನೆತ್ತು ದೀತು ಪಿನಿ ಕುಕ್ಕರ್ಡ್ ಬೇಯ್ ಪೊಡ್ಚೋ ಬೇಯ್ತು ಪೋಪುಂಡು ಅವು ಎಡ್ಡೆ ಆಪುಜಿ. ಮಂಜುಳದ ಪುಡಿ ಒಂಜಿ ಅರ್ಧ ಚಮಚದ ಮಂಜುಳದ ಪುಡಿ ಪಾಡೆ ಉಪ್ಪು ಬೊಕ ಮಂಜುಳ ಪುಡಿ ಪಾಡ್ದ ಇವಕ್ಕಲ ಸರಿ ವರ ಮಿಕ್ಸ್ ಮಲ್ಪೊಡು. ಇಂಚನೆ ತಿನ್ರೆಗ್ಲ ಮಸ್ತ್ ರುಚಿ ಆಪುಂಡು. ಇತ್ತೆ ಮೆತ್ತೆ ತೊಪ್ಪು ಪಾಡೊಂದುಲ್ಲೆ ಮೆತ್ತೆ ತೊಪ್ಪುನ ಮುಜಿನಾಲ್ ಸರ್ತಿ ಲುಂಬುದು ಕಟ್ ಮಲ್ತ ನೋಡು ಈಜಿನ ಕಟ್ ಮಲ್ತದು ಲುಂಬೋಡು ಅಂಡ ಮುಜಿನಾಲ್ ಸರ್ತಿ ಲುಂಬೋಡು ಆಪುಂಡು ನೆಟ್ಟು ಪೊಯ್ಯೆ ಇಪ್ಪುಂಡು ಮಸ್ತ್ ತೋಜುಜಿ ನಮಕ್ ಅಂಡ ಲುಂಬನಗ ಮಸ್ತ್ ಪೊಯ್ಯೆ ತಿಕ್ಕುಂಡು ನಮಕ್ ಐಕಾದ್ ಲುಂಬುದು ಇಜಿಂಡ ಕಟ್ ಮಲ್ತದು ಲುಂಬುದು ಎಂಚಾಂಡಲ ನೆನ್ ಲುಂಬೋಡು ಮುಜಿನಾಲ್ ಸರ್ತಿ ಸರೀಟ್ ಲುಂಬುಡ ಮಾತ್ರ ಪೊಯ್ಯೆ ಪೋಪಿನ್ನೆತ್ತ ಇಜಿಂಡ ಕೈಪುಡು ತಿನ್ನಗ ಪೊಯ್ಯ ತಿಕ್ಕುಂಡು ನಮಕ್ ಬಾಯಿಗ್. ತುಪ್ಪು ಪೂರ ಪಾಡ್ದಿಗಿತ್ತು ನೀನು ಸರಿ ಅವರ ಮಿಕ್ಸ್ ಮಲ್ತನ್ವೆ. ಯಾನ್ ನೀರ್ ಪಾಡ್ದ ದಾಲ್ನ ಬೇಯ್ಪದೆ ತುಪ್ಪು ಪಾಡ್ದ ಇವಾಗ ನೀರ್ ಪೂರ ಪಾಡ್ರ ಬಲ್ಲಿ ನಿಕ್ ಮಸ್ತ್ ನೀರ್ ನೀರ್ ಹಾಪುಂಡು ಅವೇ ಪಸೆಟ್ ಬೇಯ್ಪುಂಡು ತುಪ್ಪು. ತುಪ್ಪು ಪಾಡ್ದ ಇವಾಗ ನೀರ್ ಪಾಡೋಡ್ಚಿ ದೇವರ ಸರಿ ಮಿಕ್ಸ್ ಮಲ್ತೊಂಡೆ ಪೂರ. ತೆನ್ನಕ್ಕೆ ಬಾಯಿ ಮುಚ್ಚಿ ಒಂಚೂರು ತುಪ್ಪು ಬಾಡೋಡು ಸರಿಟ್. ಮತ್ತೆ ಒಂದು ಬೇಯ್ತಂಡ ತುಕ್ಕ ತುಪ್ಪುಳ ಪಡ್ದೈ ಬೊಕ್ಕ ನೀರ್ ಸರಿ ಬುಡ್ತುನ್ನೆತ್ತ ಸದ ಪಸೆ ಪಸೆನೆ ಉಂಡೆ ಇಟ್ಟೆಡು ಸದ ಒಂದು ನುಪ್ಪು ಉಂಡ್ರೆಗ್ಲ ಲಾಯ್ಕ್ ಆಪುಂಡು ದೋಸೆ ಚಪಾತಿ ಮಾತೆಕ್ಲ ಎಡ್ಡೆ ಆಪುಂಡು ಒಂದಂಚ ಪಸೆ ಪಸೆ ಇತ್ತಿನೆಟ್ಟ ಸರದು ಲಾಯ್ಕ್ ಕಮ್ಮೆನೆಲ್ಲ ಬರೊಂದುಂಡು ಒಂದು ಎಡ್ಡೆ ಇತ್ತೆ ರೆಡಿ ಆತನೊಂದು ನೆಕ್ ಇತ್ತೆ ಅನ್ ರೆಡಿ ಆತಿ ನೆಕ್ ತಾರೈ ದಪ್ಪು ಪಾಡುವೆ ಒಂಜಿ ಅರ್ಧ ಗಡಿ ತಾತಂಡೆಲ್ಲ ಪಾಡೋಡು ಮಸ್ತ್ ರುಚಿ ಆಪುಂಡು ತಾರೈ ಪಾಂಡ ನೆಕ್. ಒಂಜಿ ಗಡಿಲ ತಾರೈ ಪಾಡ್ದಿಗೆ ತೊನೊಲಿ ಯಾನೊಂಜಿ ಅರ್ಧ ಗಡಿ ತಾತ ತಾರೈ ಪಾಡ್ದಿಗೆ ತೊಂದೆ ತಾರೈ ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊನ್ವೆ. ಇನ್ನ ಮೆತ್ತೆ ತುಪ್ಪದ ಸಿಂಪಲ್ ರೆಸಿಪಿ ಅಂಡಲ ಮಸ್ತ್ ಟೇಸ್ಟ್ ಅಪ್ಪಿನ ಹೆಲ್ದಿಕ್
ಹೆಲ್ತ್ ಗೆ ಲಾಯ್ಕ್ ಅಪ್ಪಿನಂಚಿತ್ತಿನ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲೆಯನು. ತಾರ ಇಲ್ಲ ಸರಿ ಮಿಕ್ಸ್ ಅನ್ನೆತ್ತ ಒಟ್ಟಿಗೂ ಮೆತ್ತಿದ ಬಾಜಿಯನ್ನ ರೆಡಿ ಆತಂಡು ನಿಕ್ಕುಲ ಅವರೆಂಚ ಟ್ರೈ ಮಲ್ತುದು ತುಲೆ ತೆನ್ನಿಕ್ ಬಾಯಿ ಮುಚ್ಚಿದ ಗ್ಯಾಸ್ ಬಂದ್ ಮಾಡ್ತೆ. ಓಕೆ ಬಾಯ್.